ವಿಶೇಷವಾಯಿನಂಚಿನೊಂಜಿ ದಿನ. ಎಂಕ್ಲೆಗ್ ಮಾತೆರೆಗ್ಲ ಒಂಜಿ ಆತ್ಮೀಯರು, ಅವಲಕ್ಕನೆ ಮಾರ್ಗದರ್ಶಕರು. ಬೊಕ್ಕ ಈ ಭಾಗಡ್ ನಮ್ಮೊಂಜಿ ಈ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ವ್ಯಾಪ್ತಿಡ್ ಮಾತ ವಿಷಯಗಳ, ಸಾಮಾಜಿಕ ಆದುಪ್ಪು, ಧಾರ್ಮಿಕ, ರಾಜಕೀಯ, ಶೈಕ್ಷಣಿಕ ಮಾತ ವಿಷಯಗಳ ಆರೊಂಜಿ ಹೆಚ್ಚ ದುಂಬುದಿದ್ದು ಮಾತೆರೆಗ್ಲ ಒಂಜಿ ಪ್ರೇರಣೆ ಆದ ಈ ಒಂದು ಸಮಾಜಕ್ಕೋಸ್ಕರ ಕೆಲಸ ಕಾರ್ಯ ಮಂತೊಂದು ಬರ್ತಿನ ಮಂತೊಂದು ಬರೋದಿನ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಎಂಕ್ಲ ಅಧ್ಯಕ್ಷರು ಕೆ ಟಿ ಸುವರ್ಣರು, ಅಂಚನೆ ಅನ್ನ ಧರ್ಮಪತ್ನಿ ಯೋಗಿನಿ ಕೆ ಟಿ ಸುವರ್ಣರು. ಅಕ್ಲ ಈ ದಾಂಪತ್ಯದ 34ನೇ ವರ್ಷದ ಒಂಜಿ ಸುದೀರ್ಘ ಅವಧಿದ ಒಂಜಿ ಬಾರಿ ದಾಂಪತ್ಯದ ಜೀವನದ ಈ ಪ್ರಮುಖ ದಿನ ಇನಿತ. ಈ ದಿನ ನಮ್ಮ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ನಮ್ಮ ಆಪ್ತೇಷ್ಟನಕ್ಲು ಬೊಕ್ಕ ಅನ್ನ ಕುಟುಂಬದಕ್ಲು ಒಂಜಿ ಬಾರಿ ಖುಷಿಟ್ ಒಂಜಿ ರೀತಿಡ್ ವಿಜೃಂಭಣೆ, ಒಂಜಿ ಸರಳವಾದ ಒಂಜಿ ವಿಜೃಂಭಣೆ ರೀತಿಡ್ ಆಚರಣೆ ಮನ್ಪುನ ಉದ್ದೇಶ ಎಂಕ್ಲು ಮಾತ ಅನ್ನ ಇಲ್ಲಗ ಬೈದ. ನಮ್ಮ ಮನುಷ್ಯನ ಒಂಜಿ ಬದುಕುದ ಜನನ ಐದು ಬಕ್ಕ ಐದು ಬಕ್ಕ ಬರ್ಪುನಂಚಿನ ಒಂಜಿ ಪ್ರಮುಖವಾಯಿನಂಚಿನ ಒಂಜಿ ಅಂಗ ಅತ್ತಿನ ಒಂಜಿ ಬದುಕದ ಪ್ರಮುಖ ಮಜಲು ಪನೊಲಿ, ಅವು ಮದಿಮೆ. ಒಂಜಿ ವಿಶೇಷವಾದ ನಮ್ಮ ಆ ಮನುಷ್ಯನ ಜೀವನದ ಬದಲಾವಣೆ ಆಪುನಂಚಿನ ಸಂದರ್ಭ, ಬದುಕುಡು ನಮ್ಮ ಬದಲಾವಣೆದ ಒಂಜಿ ಪರಿವರ್ತನೆದ ಗಾಳಿ ಬೀಜಿನಂಚಿನ ಒಂಜಿ ಸಂದರ್ಭ ಮದಿಮೆದ. ಅಂಚಿನ ಆ ಮದಿಮೆದ ಗಂಟು 9/2/1989 ಇಸವಿಡು ನಮ್ಮ ಮಾಣಿ ಮಾಣಿ ಕರಿಂಕದ ದಿವಂಗತ ಶಿವಪ್ಪ ಬಕ ಉತ್ತಮ ದಂಪತಿಲ್ನ ಸುಪುತ್ರ ಅಂಚಿನ ಕರಿಂಕ ತಿಮ್ಮಪ್ಪ ಸುವರ್ಣಿರು. ಯಾನ ಪುದರ್ ಬಣ್ಣಗೆ ಹೆಚ್ಚಿನ ಗೊತ್ತು ಬಂದಿತ್ತ ಕೆ ಟಿ ಸುವರ್ಣ, ಕರಿಂಕ ತಿಮ್ಮಪ್ಪ ಸುವರ್ಣಿರು. ಅವೆಲ್ಲಕ್ಕೆ ಉಪ್ಪಿನಂಗಡಿ ರಾಮಕುಂಜದ ತಿಮ್ಮಪ್ಪ ಪೂಜಾರಿ ಬಕ್ಕ ವಾರಿಜಾಕ್ಷಿ ಆ ದಂಪತಿನ ಸುಪುತ್ರಿಯ ನೆಂಚಿನ ಯೋಗಿನಕ್ಕ ಮಕ್ಕಳು ರಡ್ಡು ಜನ ಅವಂಜಿ ಈ ಬಂಧನಗೆ, ಮದಿಮೆದ ಪಂಚಿನ ಬಂಧನಗೆ ಸೇರ್ದು ಇನಿಕ್ 34 ಸಂವತ್ಸರನ ಬಾರಿ ಕೊರ್ಲುಡು. ಅವು ಕಷ್ಟ ಆದುಪ್ಪು, ಸುಖ ಆದುಪ್ಪು, ಬೇನೆ ಆದುಪ್ಪು, ಖುಷಿ ಆದುಪ್ಪು, ಅತನ ಚೀಪೆ ಆದುಪ್ಪು, ಖಾರ ಆದುಪ್ಪು, ಕೈಪೆ ಆದುಪ್ಪು, ಒಂದು ಮಾತ ಒಟ್ಟಾದು ಸಮಾನವಾದ ಕಂಚಿದು ಇನಿ ನಮಕ್ ಮಾತೆರೆಗ್ಲ ಒಂಜಿ ಮಾರ್ಗದರ್ಶನವಾದ ಮಾದರಿಯಾದ ಪುಣಂಚಿನ ಆ ಒಂಜಿ ದಂಪತಿನ ಕ್ಲೇಗೆ ಸುರುಕಾದ ನಿಕ್ಲ ಮಾತೆಲ್ಲ ಪರವಾದ ಯಾನ ಹಾರ್ದಿಕವಾಯಿನಂಚಿನ ಶುಭಾಶಯನ ಕ್ಲೇ ಕೊರೊಂದುಲ್ಲೆ. ಉದ್ಯಮಿ, ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರು ಕೆಟಿ ಸುವರ್ಣ, ಶ್ರೀಮತಿ ಯೋಗಿನಿ ಸುವರ್ಣ ದಂಪತಿಲೆನ ಮದಿಮೆದ 34ನೇ ವರ್ಷದ ವರ್ಷಾಚರಣೆನು ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಪದಾಧಿಕಾರಿಗಳು ಸರಳ ರೀತಿಡು ಅರಣ ಇಲ್ಲಡು ಗುರುವಾರ ರಾತ್ರಿ ಆಚರಿಸಾಯರು. ಕೆಟಿ ಸುವರ್ಣರನ ಉದ್ಯಮ, ಬದುಕು, ಸಾಧನದ ಬಗೆಟ್ ಬಿಲ್ಲವ ವೇದಿಕೆದ ದತ್ತುನಿಧಿ ಸಂಚಾಲಕರು ಆನಂದ್ ಮಾಸ್ಟರ್ ಅಸೇಗೋಡಿ ಪೊಲಬು ಕೊರಿಯರು. ಮದಿಮೆದ 34ನೇ ವರ್ಷದ ಒಂದು ಜನ್ಮದಿನಾಚರಣೆ ಅಂತ ನಿಮಿತ್ತ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದ ಆರ್ನ ಪ್ರೀತಿದ ಅಭಿಮಾನಿಗಳು, ಅಭಿಮಾನಿಗಳೇನೆ ಬಹಳ ಪ್ರಮುಖವಾದ ವ್ಯಕ್ತಿ ಕೂಡ ಇನ್ಯಾರು ನಮ್ಮ ಆರ್ನ ಕಾರ್ಯಕ್ರಮದಲ್ಲಿ ಇದ್ದಾರೆ. ಬಹುಶಃ ನಮ್ಗೆ ಪೂರ ಗೊತ್ತಿದ್ದ ಲೆಕ್ಕನೆ 9/2/1989 ಆರ್ನ ಮದುವೆದ ದಿನ ಪುತ್ತೂರದ ಒಂಜಿ ರಾಘವೇಂದ್ರ ಕಲ್ಯಾಣ ಮಂಟಪಡು ಆನೆ ನಡತಿರ್ತದೆ. ಅವಳ ಆನೆ ದಿನ ಗುರುವಾರನೇ ಆಗಿರ್ತದೆ. ಇನಿ 34ನೇ ವರ್ಷದ ಈ ಒಂದು ದಾಂಪತ್ಯ ಜೀವನ ಆಚರಿಸುವ ದಿನ ಪೊರ್ತುಲ ಇನಿ ಗುರುವಾರ ದಿನನೇ ಅಕ್ಕ ಪಂಡ್ಯ. ಅಂಚಾದೆ ಅಕ್ಕನ ದಾಂಪತ್ಯ ಬದುಕು ಬಾರಿ ಅನ್ಯೋನ್ಯವಾದ ಪ್ರೀತಿಡು, ಒವ್ವೇ ಒಂಜಿ ತೊಂದರೆ ಇಜ್ಜಂದೆ, ಒವ್ವೇ ಒಂಜಿ ಭೇದ ಇಜ್ಜಂದೆ, ಒವ್ವೇ ಒಂಜಿ ವ್ಯತ್ಯಾಸ ಇಜ್ಜಂದೆ ಇನಿ ಮುಟ್ಟ ಅಕ್ಲ ಬದುಕು ಬಾರಿ ಸರಾಗವಾದ ಒಂಜಿ ಒಂಜೇ ಒಂಜಿ ಬೋಟು, ಒಂಜೇ ಒಂಜಿ ದೋಣಿಡ್ ಪೋಂದಿತ್ತು ಲೆಕ್ಕನೆ ಅಕ್ಲ ಬದುಕು ಸಾಗೋದು ಬರೋದುಂಡು. ಒಂಜಿ ಪುರುಷನ ಯಶಸ್ಸುದ ಪಿರವುಡು ಪೂರ್ತಿ ಮಹಿಳೆ ಉಪ್ಪೋರಿಗೆ. ಆ ನಾರಿ ಶಕ್ತಿನ ಪ್ರಭಾವ ಆ ಪುರುಷನು ಏತಿ ಎತ್ತರಗಳ ಕೊಂಡುಪೋಪುನ ಒಂದು ವಿಚಾರ ನಮ್ಮ ಇನ್ನು ಕೇಂದ್ರ. ಬಹುಶಃ ಕೆ ಟಿ ಸುವರ್ಣರಿಗೆ ಆರ್ನ ಕೈಪತ್ತಿನ ಒಡೆದಿ ಆರ್ನ ಯಶಸ್ಸದ ರೂವಾರಿ ಪನ್ಪುರು ನಂಗೆ ಮಾತ್ರೆ. ಅಂಚಾದು ಕೆ ಟಿ ಸುವರ್ಣರ ಮದುವೆ ದುಂಬಿ ಎಂಚೈತೇನೆ ನಿಂಗೆ ಗೊತ್ತಿಜ್ಜಿ, ಆಂಡ ಮದುವೆ ಆಯ್ನದು ಬೊಕ್ಕ ಎಂಚ ಆತೇರು ಪನ್ಪನು ನಂಗೆ ಮಾತ್ರೆಗಳು ಗೊತ್ತು. ಇನ್ಯಾರು ಕರ್ನಾಟಕ ಸರ್ಕಾರದ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರ ಆಯರಲ್ಲ, ಬಹುಶಃ ಆಯ್ತ ಪಿರವರ್ತ ಒಂಜಿ ಸ್ಫೂರ್ತಿ ಆಯ್ನೊಂಜಿ ಶಕ್ತಿ ಆರ್ನ ಕೈಪತ್ತಿನ ಒಡದಿ ಯೋಗಿನಕ್ಕ. ಈ ಮಾತು ನಮ್ಮ ತಿಳಿಯೋಂತ ಅಂಚನೆ ಮಾತ ಬಂದರು ಈ ಮಾತು ನಮ್ಮ ಸೇರಿದ ಅವತ್ತಂದ ಆರ್ನ ಬೇತೆ ಬೇತೆ ಸಮಾಜಮುಖಿ ಚಟುವಟಿಕೆ ಎಲ್ಲಾರು ತನ್ನನ್ನು ತೊಡಗಿಸುವುದಿಲ್ಲರು. ಅವ್ರನ್ನ ಅರಣ್ಯ ಅಂಚಿನ ಉದ್ಯಮ ಕ್ಷೇತ್ರದವರು ಅಲ್ಲಿನ ತೊಡಗಿಸುವುದಿಲ್ಲರು. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಮೇಲೆ ಒಂದು ಸಮಾಜ ಸಂಘಟನೆ ಸ್ಥಾಪನೆ ಮಾಡ್ತದೆ. ಆ ಮೂಲಕ ಜನ ನಮ್ಮ ಬಿಲ್ಲವ ಇಡೀ ಸಮಾಜನು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಒಂಜಿ ಉನ್ನತ ಸ್ಥಾನ ಕೊಂಡು ಪೋಡು ಪನ್ಪಿನ ಉದ್ದೇಶ ಉಂಡು. ಎಂಚನೆ ಆವಡು ಆರ್ನ ಜೀವನ, ಆರ್ನ ಯಶಸ್ಸು, ಆರ್ನ ಕುಟುಂಬ, ಆರ್ನ ಬಡದಿ ಜೋಕುಲು ಪುಲ್ಯಾಲು ಮಾತೆರೆಗ್ಲ ಆ ಸೋಮನಾಥ ದೇವರು ಅಂಚನೆ ನಂಬಿನ ಕೊರಗಜ್ಜ ದೈವ ಪರಿವಾರ ಶಕ್ತಿಲು ಮಾತ್ರ ಸೇರಿದು ಅಕ್ಕುನ ಇಡೀ ಕುಟುಂಬಕ್ಕೂ ರಕ್ಷಣೆ ಕೊರದು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡ್ ಏನೊಂದು. ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ವತಿರ್ದು ಕೆಟಿ ಸುವರ್ಣ ಶ್ರೀಮತಿ ಯೋಗಿನಿ ಸುವರ್ಣ ದಂಪತಿಲೆಗ್ ಮಲ್ಲ ಶಾಲು ಮಾಲೆ ಪಾರ್ದು ಪೇಟ ಫಲವಸ್ತು ಕೊರ್ದು ಅಭಿನಂದಿಸಾಯರು. ನೂರು ಜನ್ಮ ಕೂಡಿ ಬಾಳುವ ಜೋಡಿ ನಮ್ಮದು, ಎಲ್ಲ ಎಲ್ಲೆ ಮೀರಿದಾಗಲೂ ಪಯಣ ನಿಲ್ಲದು. ಜರಿವ ಜನರೆದುರಿನಲ್ಲಿ ನಿನ್ನ ನೆರಳಾಗಿ ನಿಲ್ಲುವೆ, ಜಗದ ಕೊನೆ ತಿರುವವರೆಗೂ ಬೆರಳ ನಾ ಹಿಡಿದು ನಡೆಯುವೆ. ಮದುವೆಯ ಈ ಬಂಧ ಅನುರಾಗದ ಅನುಬಂಧ, ಏಳೇಳು ಜನುಮದಲ್ಲೂ ಜೀವದ ಸಂಬಂಧ. ಮದುವೆಯ ಈ ಬಂಧ ಅನುರಾಗದ ಅನುಬಂಧ, ಏಳೇಳು ಜನುಮದಲ್ಲೂ ತೀರದ ಸಂಬಂಧ. ಯುಗ ಯುಗಗಳೇ ಸಾಗಲಿ ನಮ್ಮ ಪ್ರೇಮ ಶಾಶ್ವತ, ಗಿರಿಗಗನವೇ ಬೀಳಲಿ ನಮ್ಮ ಪ್ರೀತಿ ಶಾಶ್ವತ, ನದಿ ಸಾಗರ ಕೆರಳಲಿ ನಮ್ಮ ಪ್ರೇಮ ಶಾಶ್ವತ, ಜಗವೇನೇ ಹೇಳಲಿ ನಮ್ಮ ಪ್ರೀತಿ ಶಾಶ್ವತ, ಯುಗ ಯುಗಗಳೇ ಸಾಗಲಿ ನಮ್ಮ ಪ್ರೇಮ ಶಾಶ್ವತ. ಕೆಟಿ ಸುವರ್ಣರು ಹಂತ ಹಂತವಾದ ಬದುಕಡು ಯಶಸ್ಸನ್ನು ಸಾಧಿಸಾದು ಈ ಮಟ್ಟಗ್ ಬುಲೈನಾರು. ಅರಣ ಯಶಸ್ಸುದ ಪಿರವಡು ಅರಣ ಬೊಡದಿ ಶ್ರೀಮತಿ ಯೋಗಿನಿಯರ್ನ ಕೊಡುಗೆಲ ಮಲ್ಲ ಉಂಡು ಪಂಡದು ಸತೀಶ್ ಕುಂಪಲ, ಚಂದ್ರಶೇಖರ್ ಉಚ್ಚಿಲ್, ಬಾಬು ಶ್ರೀ ಶಾಸ್ತ ಕಿನ್ಯಾ, ಸತೀಶ್ ಕರ್ಕೇರ ಅಭಿನಂದನದ ಪಾತ್ರ ಪಂಡಿರು. ಇನಿ ಬಾರಿ ಸಂತೋಷದ ಒಂಜಿ ದಿನ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದ. ಕೆ ಟಿ ಸುವರ್ಣರು ಬೊಕ್ಕ ಅರ್ನ ಧರ್ಮಪತ್ನಿ ಯೋಗಿನಿ ಮೊದಲು 34ನೇ ವರ್ಷದ ಈ ಉತ್ಸವನೆ, ವರ್ಷದ ಉತ್ಸವನೆ ಬಾರಿ ಒಂಜಿ ರೀತಿಡ್ ಒಟ್ಟಿಗೆ ಏತು ಜನ ಉಲ್ಲೆರ್ ಆತು ಜನಲ ಬಾರಿ ಸುವರ್ಣರಿಗೆ ಬಾರಿ ಕೈತಲ್ದ ಜನಪು. ಅರ್ನ ಪ್ರಾರಂಭದ ಹಿಡ್ದು ಇನಿ ಮುಟ್ಟದ ನಿರಂತರವಾದ ಒಂಜತ್ತು ಒಂಜಿ ಒಂಜತ್ತು ಒಂಜಿ ರೀತಿಯಲ್ಲಿ ಚಟುವಟಿಕೆ ನಿರಂತರವಾದ ಒಟ್ಟಿಗೆ ಇತ್ತಿನವು. ಸಾಂಸಾರಿಕ ಜೀವನ ಪನ್ಪುನ ಬಾರಿ ಪ್ರಾಮುಖ್ಯ, ಸಾರ್ವಜನಿಕ ಜೀವನ ಪ್ರಾಮುಖ್ಯ ಅತ್ತು. ಸಾರ್ವಜನಿಕ ಜೀವನ ಏತಿತ್ತನಲ್ಲ ಆಯ್ತ ತಿರೋಡು ಪುರಿ ಸಾಂಸಾರಿಕ ಜೀವನ ಪ್ರತಿ ವರಿಯನ ಸಾಂಸಾರಿಕ ಜೀವನ ಅಡ್ಲ ಎಕಡೆ ಮಾಸ್ಟರ್ ಪನ್ಲೆಕ್ಕನ ಐತ ಪಿರೋಡು ಒಂಜಿ ಆಂಜೋನ ಪಿರೋಡು ಒಂಜಿ ಒಂಜೋ ಬೋಡೆ ಧರ್ಮಪತ್ನಿ ಬೋಡೆ ಅಂಚಾದ ಆರು ವಿಶೇಷದಾಯಕ ಬಂಡ ಆರ್ನ ಕೊಡುಗೆ ಬೇರೆಗೆ ದಾಯಕ ಕೊಡುಗೆ ಬಂಡ ಆರು ಸರ್ವಿಸ್ ಇತ್ತೆ. ಆರೊಂಜಿ ಸರ್ಕಾರಿ ನೌಕರಿ ಇತ್ತಂದಲ್ಲ ಸುವರ್ಣ ನಿಂತು ಫ್ರೀ ಅದು ತಿರ್ಗರೆ ಕೊಡ್ತೀನಿ ನಮ್ಮಲ್ಲ ಇಡೀ ವ್ಯಾಪಕವಾದ ಸಾರ್ವಜನಿಕ ಸೇವೆ ಮಲ್ಪಡುನ ಇಲ್ಲದ ವಾತಾವರಣ ಸರಿ ಇತ್ತಿನ ಮಾತ್ರ ಸಾರ್ವಜನಿಕ ಜೀವನ ನಮ್ಮ ದುಮುಕೊನೆಲ್ಲ ಸಾಧ್ಯ ಆಗ್ತದೆ. ಆದ್ರೆ ವಿಶೇಷವಾದ ಆರು ಪುತ್ತೂರುಡು ಕರಿಂಕಡೆ ಆ ಜಾಗಡ್ ಪುಟ್ಟುಂಡಲ್ಲ ಒಂಜಿ ರೀತಿಡ್ ನಮ್ಮ ಸೌಭಾಗ್ಯ ಯಾರು ತೊಗೊಡುಗು ಬತ್ತೆ ತೊಗೊಡು ಬರ್ತದೆ ಎಂಕ್ಲೇನ್ ಪೂರ ಎಲ್ಲ ಒಟ್ಟು ಸೇರ್ಸ ಒಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುನ ಒಂಜಿ ಕುದರ್ಡ್ ವೇದಿಕೆ ಮಲ್ತದೆ. ಎನ್ನೆ ಈಗ ಭಾರಿ ಖುಷಿತ ಅದನ್ನ ಜೀವನಡೆ ಆರು ಮಸ್ತ್ ಸಾಧನೆ ಮಲ್ತಿರ್ತಾರೆ, ಆರು ಬೇತೆ ಬೇತೆ ರೀತಿಯ ಸಾಧನೆ ಮಲ್ತಿರ್ತಾರೆ. ಅಂಡ ಸುವರ್ಣರ ಯೋಗಿನಕ್ಕ ನಿಖಿಲ ಮಲ್ಲ ಬೇರ್ನ ಸಾಧನೆ ಬಂಡ ಯಥಾ ಸಾವಿರ ಜನಗಳಿಗೆ ದತ್ತು ಸ್ವೀಕಾರ ಮಲ್ಪುನ ಮುಖಾಂತರ ಯಥಾ ಜೋಕ್ಲೆಗೆ ಶಿಕ್ಷಣ ಕೊಡ್ತೇವೆ. ಅವು ಭಾರಿ ಮಲ್ಲ ಸೇವೆ. ಆ ಸೇವೆಯನ್ನು ಏರೆಗ್ಲ ಕೊರ್ರೆ ಶಿಕ್ಷಣ ಯಾಪಲ ಏನು ಕಂಡದ ಕೊನೆ ರಾಪು ಬಾಕಿ ಪೂರ ಏನು ದೆತೊನೆ ರಾಪು ಶಿಕ್ಷಣ ಕೊರ್ಪುನ ಮುಖಾಂತರ ಈ ಬಾಗಡೆ ಸುವರ್ಣರು ಬಿಲ್ಲವ ಸಂಘದ ಮುಖಾಂತರ ಇತ್ತ ಬೇತೆ ಬೇತೆ ಸಾರ್ವಜನಿಕ ಕೆಲಸದ ಮುಖಾಂತರ ಇನ್ನು ರಾಜ್ಯ ಮಟ್ಟದ ಒಂಜಿ ಆಯೋಗದ ಸದಸ್ಯರಾದ ವಿಶೇಷವಾದ ಹಿಂದುಳಿದ ಶೇಖರನ್ನ ಹಿಂದುಳಿದ ವರ್ಗದ ಸಮಾಜಕ್ಕೆ ಒಂಜಿ ಬಾರಿ ಮಲ್ಲ ನ್ಯಾಯ ಕೊರ್ಪುನಂಚಿನ ಒಂಜಿ ಆಯೋಗದ ಸದಸ್ಯರಾದ ಆರ್ಮಂಕ್ ಸೇವೆ ಸಲ್ಲಿಸಾರೆ. ಇನಿ ರಾಜ್ಯಡೇ ಒಂಜಿ ಮಲ್ಲ ಇಶ್ಯೂ ಹಿಂದುಳಿದ ವರ್ಗದ ಒಂಜಿ ಒಂಜಿ ನ್ಯಾಯ ಕೊರ್ಪುನಂಚಿನ ಸಂದರ್ಭ ಬಂದಾಗ ಐಟ್ ನಮ್ಮ ಸುವರ್ಣರ್ಲ ಐಟ್ ಒಟ್ಟಿಗೆ ಇತ್ತೆ ಮನೆಯ ಎಂಕ್ಲೆಗ್ ಮಾತ್ರ ಅತ್ಯಂತ ಸಂತೋಷ ಆಪುಂಡು. ಇನಿ ಅರ್ನ ಜೀವನಡ್ 34 ವರ್ಷಕ್ಕೆ ಇಂಕೊಂಜಿ ಮುಕ್ಕುಲ್ ಗುರೆಲ್ಲ ಬರ್ತದೆ ಅಭಿನಂದನೆ ಮಲ್ಪೇರಿಂದ ಆರ್ಲ ಕನಮನ ಶ್ರೀ ನಿದುಪ್ಪ ಯಾರು ಕಾಡೆ ಫೋನ್ ಮಲ್ಪಲ ಬಂಡೆ ಎಂಕೆ ಗೊತ್ತಿಚ್ಚು ಮಾರೆ ಏನ್ not ನೀನು ಗೊತ್ತಾಪುಜಿ. ಇನ್ನಿತ ಕಾಲಡು ಪೂರಲ ನಾಡ್ದು ಬಾರಿ ಶೋಕದ ಫೋಟೋ ಪೂರ ಪಾಡ್ದ ಅರ್ನ ಮದುವೆ ವಾರ್ಷಿಕೋತ್ಸವ ಅನ್ಬಾರ್ದೆ ಎಂಕ್ಲೆಗ್ಲ ಪೂರ ಗೊತ್ತಾಪು ನೀ ವಾಟ್ಸಪ್ ಫೇಸ್ಬುಕ್ ತೂನಾಗನೆ ಸೋಷಿಯಲ್ ಮೀಡಿಯಾದ ಮುಖಾಂತರನೇ ಇನ್ನು ಅದನ್ನ ಸಾರ್ವಜನಿಕ ಜೀವನ ಆರ್ಮಲ್ತಿನ ಎಟ್ಟೆ ಕೆಲಸ ಇತ್ತಿನ ಹತ್ರ ಎಂಕ್ಲೆ ಮಾತ್ರೆಗಳ ಒಂಜಿ ರೀತಿದ ಪ್ರಾರಂಭದ ದಿನ ದಿಂಚಾಲೆ ಹೆಚ್ಚು ಕಡಿಮೆ 2002 ಪಕ್ಕ ಅರ್ನ ನಿರಂತರ ಎಂಕ್ಲೆಗ್ ಮುಲ್ಪ ಒಡನಾಟ ಯಾಪ ವಿಶ್ವ ಹಿಂದೂ ಪರಿಷತ್ತದ ಮುಖಾಂತರ ನಮ್ಮ ಬೇತೆ ಬೇತೆ ಸಂಘಟನೆದ ಮುಖಾಂತರ ಹಿಂದೂ ಸಮಾಜೋತ್ಸವ ಮಲ್ಪನ ಸಂದರ್ಭ ಎಂಕ್ಲೆಗ್ ಆಯ್ನ ಸಂಪರ್ಕ ಸಾವಿರಾರು ಏಳು ಉಪ್ಪೆರೆಯಾರು ಇದು ಮಧ್ಯಾಹ್ನ ಎಂಕ್ಲು ಮುಪ್ಪ ಈತ ವರ್ಷಲ ಅರ್ನೊಟ್ಟಿಗೆ ಒಡನಾಟ ನಿರಂತರವಾದ ಉಲ್ಲ. ಈ ಭಾಗಡ್ ನಮ್ಮ ಸಾರ್ವಜನಿಕ ಜೀವನಕ್ಕೆ ರಾಜಕೀಯ ಜೀವನಕ್ಕೆ ಸಾಂಸ್ಕೃತಿಕ ಜೀವನಕ್ಕೆ ಕೆಲವರನ್ನ ಸಾಂಸಾರಿಕ ಜೀವನ ಸರಿ ಮಲ್ಪನಂಚಿನ ಕೆಲಸ ಸಮೇತ ಇನಿ ಎಂಕ್ ವಿಶೇಷವಾದ ಶೇಖರನ್ನೇ ಈ ಪೊರ್ತುಗು ಗೋಲಾಂಡಲ ಮುಲ್ಪ ಎಂಕುಲೊಟ್ಟಿ ಉಲ್ಲೇರ್ ಬಂಡ ಕೇಟಿಸುವ ನೆರೆ ಕಾರಣ ಅರ್ನ ಜೀವನ ಹಂಚಿಕೊಂಡು ಪಾಪ ಅರ್ನ ಜೀವನ ನನಂಜಿ ಜೀವನ ಯಾವಣ್ಣ ಅರ್ನ ರಾತ್ರಿದ ಪೊರ್ತು ರಾತ್ರಿ ಪೋಪನ ನನಂಜಿ ಪೊಪ್ಪಿನ ಮಲ್ಪನ ಮುಖಾಂತರ ಇನಿ ಅರೇನು ಅರೆಲ್ಲ ಬಿಡ್ಪುಜಾರಿ ಸುವರ್ಣೇರು ಸುವರ್ಣೇರು ಹೊರೆ ಹೊರೇನು ಪತ್ತಂದಾಂಡ ಆನ ಬೊಕ್ಕ ಆನ ಸಾರ್ವಜನಿಕ ಜೀವನ ಕನತದ ನಡು ಕುಂತವನಂಚಿನ ಕೆಲಸ ಮಲ್ಪೇರು ಐದೊಟ್ಟಿಗೆ ಬಾರಿ ಮಲ್ಲ ನಮ್ಮ ಕಿನ್ಯದ ಒಂಜಿ ಕ್ಷೇತ್ರ ಪೋತ ಒಂಜಿ ಎಡ್ಡೆ ಕೆಲಸ ಮಲ್ಪನ ಮುಖಾಂತರ ನಮ್ಮ ಬೇತೆ ಬೇತೆ ರೀತಿಯ ಸಾರ್ವಜನಿಕ ಕೆಲಸ ಮಲ್ಪನ ಮುಖಾಂತರ ನಮ್ಮ ಸಮಾಜಗಳ ಮಸ್ತ್ ಕೊಡುಗೆ ಕೊಡ್ತೇವೆ. ಇಡೀ ಹಿಂದೂ ಸಮಾಜಗಳ ಬೇತೆ ಬೇತೆ ರೀತಿಯ ಕೆಲಸ ಕಾರ್ಯಗಳನ್ನು ಮಲ್ಪನ ಮುಖಾಂತರ ಇನಿ ಅತ್ಯಂತ ಯಶಸ್ವಿಯಾದ ಒಂಜಿ ಉದ್ಯಮಿಯಾದ ಸಾಂಸಾರಿಕ ಜೀವನ ಮಲ್ಪನ ಒಟ್ಟಿಗೆ ನಂಗೆ ಸಮಾಜ ಸೇವೆಗೆ ಒಂಜಿ ಸ್ಫೂರ್ತಿ ಕೊರ್ಪುನಂಚಿನ ವ್ಯಕ್ತಿಯಾದ ಕೆ ಟಿ ಸುವರ್ಣರು ನಮಗೆ ನಂಗೆ ಮಾರ್ಗದರ್ಶನ ಮಾರ್ಗದರ್ಶನ ಮಲ್ತಿದೆ. ಅದನ್ನ ಇನಿ 34 ವರ್ಷ 1989 ರಾಮ ಮಂದಿರಕ್ಕೆ ಎಂಕ್ಲು ಮಾತಿರ್ಲ ಶಿಲಾಪೂಜನದ ಕೆಲಸ ಕಾರ್ಯಗಳನ್ನು ಪ್ರಾರಂಭ ಮಾಡ್ತೇನೆ ವರ್ಷ ಸುವರ್ಣರು 89. ಇನಿ ನಿಖಿಲ್ನ ಪುಣ್ಯಲ ಎಂಕ್ಲಿನ ಪುಣ್ಯಲ ಈ 2023 ಆನಾಗ ರಾಮ ಮಂದಿರನೇ ಅವನುಂಟು ಅಯೋಧ್ಯೆ ಇರ ಎಲ್ಲಂಜಿ 24 ಲೋಕಾರ್ಪಣೆ ಆಪುಂಡು. ಅಂಚನೆ ರಾಮನ ಆದರ್ಶದ ಲೆಕ್ಕನೆ ನಿಖಿಲು ಕೆ ಟಿ ಸುವರ್ಣರ್ಲ ಯೋಗಿನೆಕ್ಕಲ ಈ ಜೀವನ ನಡಪವನ ಮುಖಾಂತರ ಈ ತೊಕ್ಕೋಟದ ಪರಿಸರಕ್ಕೆ ಇಂಗ್ಲೆ ಮಾತ್ರೆಗಳ ಒಂಜಿ ಆದರ್ಶವಾಯಿನಂಚಿನ ಜೀವನ ನಡಪಾಯಿನ ಖಂಡನೆ ಪಡೆದಿ ಆದರ್ಶ ದಂಪತಿಲಾದ ಎಡ್ಡೆ ಜೋಕ್ಲೆಗೆ ಶಿಕ್ಷಣ ಕೊರ್ಪುನ ಮುಖಾಂತರ ಇಡೀ ಸಮಾಜಕ್ಕೆ ಮಾತ್ರೆಗಳ ಎಡ್ಡೆ ಕೊರ್ಪುನ ಮುಖಾಂತರ ಇನ್ನು ಎಡ್ಡೆ ಒಂಜಿ ಸಂದೇಶ ಕೊರ್ಪುನ ರೀತಿ ಕೆಲಸ ಮಾಡ್ತೀನಿ. ಅರೆಗೆ ನಮ್ಮ ಮಾತನ್ನ ಪರವಾದ 2 ಜನಗಳ ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲಿಸ್ತೇನೆ. ಇನಿ ಕೆ ಟಿ ಸುವರ್ಣರ್ ದಂಪತಿಲು ಯೋಗಿನಕ್ಕ ಮುಕ್ಕಲ 34 ವರ್ಷದ ಒಂಜಿ ಮದಿಮದ ಪುಟ್ಟು ಪರ್ಬದ ಒಂಜಿ ವಿಶೇಷ ಕಾರ್ಯಕ್ರಮಡ್ ಇನಿ ನಮ್ಮ ಬಾತ ಭಾಗವಹಿಸಿದ ಬಾರಿ ಸಂತೋಷ. ಇತ್ತೆ ನಮ್ಮ ಮಕ್ಕಳು ಪಲ್ಲೆಕ್ಕನೆ ಕರಿನ 34 ವರ್ಷದ ಈ ಒಂಜಿ ದಾಂಪತ್ಯ ಜೀವನಡ್ ಒಂಜಾತ್ ಸಾಂಸ್ಕೃತಿಕದ ಜೀವನದೊಟ್ಟಿಗೆ ಸಾರ್ವಜನಿಕವಾದ ತಮ್ಮನ್ನು ತೊಡಗಿಸೈನಂಚಿನ ಒಂಜಿ ವ್ಯಕ್ತಿಯಿಂದ ಕೇಳಿದ ಇನಿ ಕೆ ಟಿ ಸುವರ್ಣರು ಒಂಜಾತ್ ಸಮಾಜ ಮುಖಿಯಾಯಿನ ಕೆಲಸನ ಬಲ್ದೊಂದು ಒಂಜಾತ್ ಪಾಪದ ಏರು ನಿರ್ಗತಿಕೆ ಒಲ್ಲೆರ ಅಂಚಿನಕ್ಲೇನು ಇನಿ ಶಿಕ್ಷಣ ಕೊರ್ಪನಂಚಿನ ಒಂಜಿ ವ್ಯವಸ್ಥೆ ಒಂಜಾತ್ ಟೀಮ್ ಬೇಡ 2007 ಒಂಜಾತ್ ಸಂಪರ್ಕ ನಮ್ಮ ದಿವೊಂದು ಇತ್ತೆ ಸತೀಶ್ ಪಲ್ಲೆಕನೆ ಹಿಂದೂ ಸಮಾಜೋತ್ಸವ ಉಳ್ಳಾರಾಡ್ ಆಪನಂಚಿನ ಸಂದರ್ಭ ಸುರುತ ಭೇಟಿ ಆಪನಂಚಿನ ಸಂದರ್ಭ ಯಾರನ್ನ ಪರಿಚಯ ಆತಂಡೆ ಅಂಚಾದ್ ತಿಮ್ಮಪ್ಪ ಸುವರ್ಣರು ತೊಕ್ಕೋಟು ಉಲ್ಲೇರಿಗೆ ಪನ್ಪಿನವು ಕೇಂಡೆ ಆತ ಬಿಡ್ತು ಫಾಸ್ತರ್ನಾಗ ಒಂಜಾತ್ ಮುಗ್ಧತೆ ಇತ್ತನಂಚಿನ ಒಂಜಿ ವ್ಯಕ್ತಿ ಸಮಾಜ ಮುಖ್ಯ ಏನೋ ಒಂಜಿ ಚಿಂತನೆ ಇತ್ತನಂಚಿನ ವ್ಯಕ್ತಿ ಕೆ ಟಿ ಸುವರ್ಣರು ನಂಗೆ ತಿಕ್ಕಿನವು ನಮ್ಮ ಪುಣ್ಯದ ಒಂಜಿ ಕಾರ್ಯ ದಾಯಂದು ಬಂಡ ಒಂಜಾತ್ ಚಟುವಟಿಕೆ ಇನಿ ನಮ್ಮ ಮಾತ ಬಾಬಣ್ಣ ಉಪ್ಪಡು ಎ ಜೆ ಶೇಖರ್ ಉಪ್ಪಡು ಆನಂದ ಮಾಸ್ಟರ್ ಉಪ್ಪಡು ಗೋಪಿ ಉಪ್ಪಡು ಅತ್ತನ ಜೀವನ್ ಉಪ್ಪಡು ಲಕ್ಷ್ಮಣ್ ಉಪ್ಪಡು ಹರೀಶ್ ಉಪ್ಪಡು ಹರೀಶ್ ಉಂಡು ಅತ್ತನ ಸತೀಶ್ ಕರ್ಕೆರ್ ಉಪ್ಪಡು ಒಂಜಾತ್ ನಮ್ಮನ್ನು ಆ ಒಂಜಿ ಸಂಘಟನಾತ್ಮಕವಾದ ತೊಡಗಿಸ್ಯಾರ ನಮ್ಮ ಮಾತ ಬೇತೆ ಬೇತೆ ದಿಕ್ಕುಡು ಒಂಜಿ ಸಮಾಜದ ಬೇತೆ ಬೇತೆ ನಮೂನೆದ ಕಾರ್ಯಕ್ರಮ ಮಲ್ತೊಂದಿತ್ತಲ್ಲ ಒಟ್ಟು ಸೇರಿದ ಕೆಲಸ ಮಲ್ಪುನೆಕ್ ಒಂಜಿ ಬುನಾದಿನ ಕೊರತನಂಚಿನ ಜನ ಏರಿಂದ ಕೇಂಡ ಅವು ಕೆ ಟಿ ಸುವರ್ಣ ಅಂಚಾದ್ ಬಾರಿ ಅತ್ಯಂತ ಪ್ರೀತಿ ದಯವಂಡ ನಮ್ಮ ಮಾತ ಬೇತೆ ಬೇತೆ ಚಿಂತನೆ ಉಪ್ಪುನ ಸಂದರ್ಭಡು ಇನ್ನು ಶಿಕ್ಷಣಕ್ಕೆ ಒತ್ತು ಕೊರ್ಪುನಂಚಿ ನಾರಾಯಣ ಗುರುಕುಲ್ನ ಒಂಜಿ ಆ ಸಂದೇಶನ ಪರಿಪೂರ್ಣವಾದ ಅನುಷ್ಠಾನ ಮಲ್ಪಡುನಾಂಡ ಕೆ ಟಿ ಸುವರ್ಣರೆಡೆ ಬರೋಡ ಬರ್ತದೆ. ದಯವಂಡ ಮಸ್ತ್ ಬಿಲ್ಲವ ಸಂಘಲು ಈ ಭಾಗಡು ಉಪ್ಪಡು ನಾರಾಯಣ ಗುರು ಮಂದಿರಲು ಉಪ್ಪಡು ಅಂಚಾತ್ ಶಿಕ್ಷಣಕ್ಕೆ ಇಲ್ಲಿ ದತ್ತು ಸ್ವೀಕಾರ ಕೊರ್ಪಿನಂಚೆ ದತ್ತು ಅಟ್ಲಿಗೆ ದಾಲ ಕಲ್ಪೆರಗಿದ ವ್ಯವಸ್ಥೆ ಇಜ್ಜಂದನಂಚಿನ ಕಾಲಘಟ್ಟಕ್ಕೆ ಇನಿ ಆನಂದ ಮಾಸ್ಟರ್ ನಂಚಿನ ಅಕ್ಲೆಲ್ಲ ಎತ್ತೊಂದು ಪೋದು ಇನಿ ಪ್ರತಿ ಒಂಜಿ ಇಲ್ಲಡ ಸಂಪರ್ಕ ಮಲ್ತೊಂದು ಏರು ನಿರ್ಗತಿ ಉಲ್ಲೇರು ಇನಿ ಆರ್ಥಿಕವಾದ ದುರ್ಬಲರನ್ನ ನಾಡಿನ ಮುಖಾಂತರ ಅಕ್ಲೇನ ಒಂಜಿ ಇಲ್ಲಡೆ ದೀಪ ಪ್ರಜ್ವಲನ ಆಪಿನಂಚಿನ ಒಂಜಿ ಶಿಕ್ಷಣನ ಕೊರಟ ಅಕ್ಲೆ ಇಡೀ ಕುಟುಂಬ ಭವಿಷ್ಯತ್ ಕಾಲಡಿ ಎಡ್ಡಾಪುನಂದು ಪನ್ಪಿನ ಚಿಂತನೆನು ನಾರಾಯಣ ಗುರುಕುಲು ಕೊರ್ನಂಚಿನ ಆ ಚಿಂತನೆನು ಸಂಪೂರ್ಣವಾಯಿನ ಅನುಷ್ಠಾನ ಮಲ್ತನಂಚಿನ ಒಂಜಿ ಕೀರ್ತಿ ಇತ್ತಂದಾಂಡ ಅವು ಕೆ ಟಿ ಸುವರ್ಣನ ಮುಖೇನ ನಂಗೆ ಮಾತ್ರ ತಿಕ್ಕಿದ ಭಾರಿ ಸಂತೋಷ ಒಂದು. ಅಂಚಾದ ಆರ್ನ ಒಟ್ಟಿಗೆ ನಮ್ಮ ಆರ್ನ ಅರ್ಧಾಂಗಿ ಆಯ್ನಂಚಿನ ನಮ್ಮ ಯೋಗಿನಕ್ಕ ದಯವಂಡ ಒಂಜಿ ಆನನ ಯಶಸ್ಸಿದ ಪಿರವಡು ಆರ್ನ ಬಡದಿ ಆರ್ನ ಶ್ರೀಮತಿ ಇತ್ತಂದಾಂಡ ಖಂಡಿತವಾದಲ ಯಶಸ್ಸಿ ಆಪಣಿಕೆ. ದಯವಂಡ ಕೆಲವೊಂಜಿ ಸಂದರ್ಭಡು ಸಾರ್ವಜನಿಕವಾದ ನಮ್ಮ ಕೆಲಸ ಮನ್ಪುನಾಗ ಐಕ ದಾಯಿಗೆ ಮಾರ್ರೆ ಈರೆಗ್ ಬೋಡು ಈರೆಗ್ ಖಾಲಿ ಕುಟುಂಬದ ಯಾವ ಜನ ಮನ್ಪುನ ಪನ್ಪುನ ಒಂಜಿ ಪೊಂಜನಕ್ಕಲು ಮಸ್ತ್ ಉಪ್ಪೇರು. ಅಂಚಾದ ಸಮಾಜಮುಖಿ ಆದ್ ಇನ್ನು ಒಬ್ಬೇ ಒಂಜಿ ಕಾರ್ಯಕ್ರಮಡ್ ಸಮಸ್ಯೆ ಇತ್ತಂದಾಂಡ ಅತ್ತಂಡ ಒಂಜಿ ಮದಿಮೆದ ಒಂಜಿ ಏರಗಾಂಡ್ಲ ಆರ್ಥಿಕವಾಯಿನ ತೊಂದರೆ ಇತ್ತಂದಾಂಡ ಐಕ ಸಹಕಾರ ಕೊರ್ಪು ನೇರಾಂಡ್ಲ ಅನಾರೋಗ್ಯ ಪೀಡಿತರು ಇತ್ತಂದಾಂಡ ಅಕ್ಲಿಗೆ ಸಹಕಾರ ಕೊರ್ಪು ನಂಚಿನ ಎಡ್ಡೆ ಮನಸ್ಸು ಇತ್ತ ನಂಗೆ ಮಾತ್ರ ಗೊತ್ತುಂಟು ಬಾಬಣ್ಣ. ದಯಬಂಡ ನಮ್ಮ ಒಂಜಿ ಒಂಜಿ ಖಾಲಿ ಕುಟುಂಬಕ್ಕೆ ಸೀಮಿತವಾದ ಇನ್ನು ಇಪ್ಪುಂಡು ಆರ್ಥಿಕವಾದ ಏರು ಬಲವಲ್ಲ ನಮ್ಮೆಟ್ಟು ಮಸ್ತ್ ಶ್ರೀಮಂತರು ಅಂಡ ಅಕಲ್ ಖಾಲಿ ಕುಟುಂಬಕ್ಕೆ ಮಾತ್ರ ಸೀಮಿತ ಆರ್ಥಿಕವಾದ ಅಕ್ಲು ಬಲಾಢ್ಯರು ಇತ್ತಂಡಲ್ಲ ಅಕ್ಲಿಗೆ ಈ ಊರ್ದಕ್ಲ ಚಿಂತನೆ ಒಪ್ಪುಜಿ ಪಾಪದಕ್ಲ ಒಂಜಿ ಕನಿಕರ ಒಪ್ಪುಜಿ. ಅಂಚಾದ ಇನಿ ಖಾಲಿ ಒಂಜಿ ಬೆಲ್ಲವ ಸಮಾಜದ ಸೀಮಿತ ಆಗ್ತದೆ. ಇನಿ ಆರ್ನೊಟ್ಟಿಗೆ ಒಪ್ಪುನಂಚಿನ ಮಾತ ಸಮಾಜದಕ್ಲು ಪಂಡ್ಯರ ನಾಡ ಬೇತೆ ಬೇತೆ ಸಮಾಜಗೆ ಆರು ಸಹಕಾರ ಕೊಡ್ತೇನಂಚಿನ ಮಸ್ತ್ ಉಲ್ಲೇಖ ಮಲ್ತದ ಇನಿ ಮಸ್ತ್ ಪಾತ್ರ ಕೊಡು. ಅಂಚಾದ ಇನಿ ಐತೊಟ್ಟಿಗೆ ಆರು ಸಮಾಜಮುಖಿಯಾದ ಕೆಲಸ ಮಂತಿನ ಗುರುಸದೆ ಇನ್ನು ಕರ್ನಾಟಕ ರಾಜ್ಯ ಸರ್ಕಾರ ಹಿಂದುಳಿದ ಆಯೋಗದ ಸದಸ್ಯಾದ ಮಲ್ಪುನಂಚಿನ ಒಂಜಿ ಎಡ್ಡೆ ಆರೆಗ್ ಆ ಕೀರ್ತಿ ಬರೋಡು ಇತ್ತಂಡ ಆರು ಮಲ್ಕಿಂಚಿನ ಎಡ್ಡೆ ಒಂಜಿ ಕೆಲಸಕ್ಕೆ ಆ ದೇವರನ್ನ ಸಂಪೂರ್ಣವಾಯಿನ ಅನುಗ್ರಹ ತಿಕ್ಕದನ್ನ ಪನಿಯರೆ ಎಂಕ್ ಬಾರಿ ಸಂತೋಷ ಆತಂಡೆ. ಅಂಚಾದ ಆರ್ನೊಟ್ಟಿಗೆ ನಮಲ ಬಾಬಣ್ಣೆ ನಮ್ಮ ಎ ಶೇಖರ್ ಮುಕುಲ್ ಮಾತ ನಮ್ಮ ಮಾತ ಒಂಜಿ ಅಲ್ಲಿನ ಸೇವೆ ಆರ್ನೊಟ್ಟಿಗೆ ಮಲ್ದ ದಾದಬಂಡ ನಮ್ಮ ಮಾತ ವಿಸ್ತೃತವಾಯಿನಂಚಿನ ಚಿಂತನೆ ಇಜ್ಜಿಂದ ಒಂಜಾತು ವೇದಿಕೆ ಬಂದಾಗ ನಮ್ಮಡ ನಮ್ಮ ಸಂಘಟನಾತ್ಮಕವಾದ ಭಾವನಾತ್ಮಕವಾದ ಮಾತೆರೆಲ್ಲ ಒಟ್ಟು ಕೊನಪುನಂಚಿನ ಆ ಮನಸ್ಸು ಎಡ್ಡೆ ಮನಸ್ಸು ನಂಗೆ ಬರಿಯರಿಗೆ ಒಂಜಿ ಪ್ರೇರಣೆ ಶಕ್ತಿ ಏನಂಚಿನ ಕೆ ಟಿ ಸುವರ್ಣರು ಇನ್ನು ಯಾರನ್ನ 34ನೇ ವರ್ಷದ ಇನಿ ದಾಂಪತ್ಯ ಜೀವನ ಸುದೀರ್ಘವಾದ ಆರೋಗ್ಯಡ್ ನಾನಾತು ಒಂಜ 100 ವರ್ಷ ಕಾಲ ಅಕಲು ಎಡ್ಡೆ ರೀತಿಡ್ ಬಾಳದು ಆರೋಗ್ಯಡ್ ಬಾಳದು ಇನ್ನು ಜನಕ್ಲೆಗ್ ಮಾತೆರ್ಲ ಪ್ರೀತಿನ ವಿಶ್ವಾಸನ ಗೆಂದು ನಂಚಿನ ಒಂಜಿ ಶಕ್ತಿ ಆರೆಗ್ ನಾರಾಯಣ ಗುರುಕುಲು ಕೊರಡಿಂದ ಬಂದ ಸಂದೇಶನು ಈ ಸಂದರ್ಭಡು ಕೊರದು ಅಕಲು ಶ್ರೀರಾಮೆ ಬೊಕ್ಕ ಸೀತಾ ಮಾತೆ ಎಂಚ ಇಡೀ ಜಗತ್ತಿಗೆ ಒಂಜಿ ಒಂಜಿ ಕೀರ್ತಿನ ಕೊಡ್ತಾರೆ ಅವು ಮಾತ ಆರೆಗ ದೇವರ ಅನುಗ್ರಹ ಸೆಳೆದು ಈ ಸಂದರ್ಭಡು ಬಂದು ಆರೆಗೆ ಅಕ್ಲಿಗೆ ದಂಪತಿನ ಅಕ್ಲಿಗೆ ಹುಟ್ಟು ಹಬ್ಬದ ಶುಭಾಶಯನ್ನು ಸಲ್ಲಿಸೋದನ್ನ ಪಾತ್ರ ಜೈ ಹಿಂದ್ ಜೈ ಭಾರತ್. ಮಾರ್ಗದರ್ಶನ ಕೊಡುವಂಚಿತ್ನ ಶ್ರೀಯುತ ಕೆ ಟಿ ಸುವರ್ಣರು ಅವರನ್ನ ಕೈಪತ್ತನಾರಂಚಿತ್ನ ಯೋಗಿನಿ ಎಗ್ಲೆಗ್ ಸುರುಕಾದ ಮಾತಿನ ಪರವಾದ ಶುಭಾಶಯನ ಕೊರೊಂದು 100 ವರ್ಷ ಬಾಲನಂಚಿತ್ತನ ಯೋಗಭಾಗ್ಯ ದೇವರು ಅನುಗ್ರಹ ಮಲ್ಪಡೆಯರು ಬಂದಿದೆ. ಈ ಹೊತ್ತುಡು ನಮ್ಮ ನಮ್ಮಿನಂಚಿತನ ಗ್ರಾಮದ ಸೋಮನಾಥ್ ದೇವರು ಗ್ರಾಮದ ದೇವ ದೇವರ ನಮ್ಮ ನಮ್ಮಿನಂಚಿತನ ಸ್ವಾಮಿಗಳ ನಟ್ಟೊಂದು ಆವಿರ ಆರೋಗ್ಯ ಕೊರದು ಸುಖ ಸಂಪತ್ತನ್ನು ಕೊರದು 100 ವರ್ಷ ಬಾಲಡು ಬಂದದ್ದು ನಮ್ಮ ಸುರುಕಾದ ಆರೈಕೆ ದೇವರ ಅನುಗ್ರಹ ಮಲ್ಪಡೆ ಮಾತ ಮಾತ ಎಡೆಡ್ಡೆ ಜನಕ್ಕಳು ವಿಷಯವನ್ನು ಪಾತಿರಿಯರು ಮತ್ತು ನಾ ಸಾಧನೆಯನ್ನು ಪಂಡಿಲ್ಲ ಅವರು ರಾತ್ರಿ ಗೋಲ್ಪಾನೇಟ ಪಂಡೆ ಯಾರನ್ನು ದಯ ಪಂಡ ಆರ ಮಲ್ಪನ ಕೆಲಸ ಆರ ವೈಕ್ ಕೈ ಪಾಡಿರ ಆ ಕೆಲಸ ನಿರ್ವಿಘ್ನವಾದ ಆ ಕೆಲಸ ಆಪನು ಪಂಪನೆಗ್ ಉದಾಹರಣೆಗೆ ಎಂಕಲ್ನ ಕಿನ್ನದ ಬೆಳೆರಂಗಿದ ಒಂದು ವಿಷಯನೇ ಸಾಕ್ಷಿ. ಎಂಕಾರನ ಪರಿಚಯ 2000 ಬ್ರಹ್ಮಶ್ರೀ ನಾರಾಯಣ ಗುರು ನಮ್ಮ ಬಿಲ್ಲವ ವೇದಿಕೆ ಯಾಪ ಸ್ಥಾಪನೆ ಆದ ಆನಿ ಯಾರು 2002 ಎಂಕಾರನ ಪರಿಚಯ ಯಾರು ಸುರುಕಾದ ನಮ್ಮ ನಾಗನಕಟ್ಟೆ ಕಲ್ಲಾಪುರದು ಮೆರವಣಿಗೆ ಬರ್ತದೆ ನನ್ನ ಚಿಂತನ ಸಂದರ್ಭಡು ಸರಿ ಅತ್ತೆ ಅಲ್ಪಡ್ದು ನಮ್ಮ ಸುರೂತ ಒಂಜಿ ಆನೀರ್ದಿನ ಮುಟ್ಟ ಕೆ ಟಿ ಸುವರ್ಣರು ಆವಡು ಮತ್ತು ನಮ್ಮ ಆವಡೆ ಆರ್ನ ಒಟ್ಟಿಗೆ ಇತ್ತೊಂದು ಆರ್ನ ಮಾರ್ಗದರ್ಶನ ಮುಖಾಂತರ ನಮ್ಮ ಈ ರೀತಿ ದುಂಬು ಪೋಂದು ದಯಮಂಡ ಮಾತೆರನ್ನು ಒಟ್ಟು ಸೇರಿಸಾದ ಇನಿ ಬಿಲ್ಲವ ವೇದಿಕೆ ಮೊತ್ತದೆ ಇನಿ ನಮಕ್ ಒಂಜಿ ಎಡ್ಡೆ ಒಂಜಿ ಮಾರ್ಗದರ್ಶನ ನಕ್ಕು ಮಾತ್ರ ಚಂದ್ರಶೇಖರ್ ಪಂಡಕನೆ ಬಡವರು ಬಳ್ಳಿದ ಜನ ಎಷ್ಟೋ ಜನರಿಗೆ ಆಶ್ರಯ ಕೊಡ ಚಿಂತನ ವ್ಯಕ್ತಿ ಆಯ್ತು. ಒಟ್ಟಿಗೆ ಎ ಜೆ ಶೇಖರ್ ಸತೀಶ್ ಎಂಕಲಿನ ಪೂರ ಒಟ್ಟಿಗೆ ತಂದು ಹೆಚ್ಚಿನಡೆ ಪೋಯಿ ಬಣ್ಣ ಎಂಕಲ್ ಒಟ್ಟಿಗೆ ಹೋದು ಆರ್ನ ಮಲ್ಪಂಚಿತನ ಕೆಲಸದ ಒಟ್ಟಿ ಎಂಕಲ್ಲ ಒಂಜಿ ಆರ್ನ ಒಟ್ಟಿಗೆ ಸೇವೆ ಮಲ್ಪಂಚಿತನ ಭಾಗ್ಯ ಎಂಕಲಿಗೆಲ್ಲ ತಿಕ್ಕದು. ಇದು ಭಾರಿ ವಿಶೇಷ. ಅವಡ ಆರ್ನ ಎಡ್ಡೆ ಮನಸ್ಸು ಎಡ್ಡೆ ಹೃದಯ ಅಂಚೆನ ಆರ್ನ ಕೈಪತ್ತಿನ ಒಡೆದ ಅಂಚಿತ್ತನ ಶ್ರೀಮತಿ ಆರೆಗಳ ಅಂಚೆ ದಯಬಂಡ ಒಂಜಿ ಚಂದ್ರಶೇಖರ ಉಚ್ಚಿಲ ಬಾರಿ ಪುರುಡು ಬಂಡೆ ಒಂಜಿ ಇಲ್ಲಡೆ ಕಂಡನಿ ಬುಡಿದಿ ಎಂಚೊಪ್ಪುಡು ಬಂಡ ಕಂಡನಿ ಸರಿ ಇದ್ದಿನ ಬೊಡೆದಿ ಅಂಡ ಸರಿ ಪೊಡಿ ಬೊಡೆದಿ ಸರಿ ಇದ್ದಿನ ಕಂಡನಿ ಅಂಡ ಸರಿ ಪೊಡಿ ಬೇರೆ ಬಂಡ ತತ್ತಿತ್ತನ ಸರಿ ಮಲ್ತಾರೆ ಏರಾಂಡ ಒಂಜಿ ಬೋಡು ದಯಬಂಡ ಅರ್ಧ ಅಂಗಿ ಅಂತಾರೆ ರಡ್ಡು ಶರೀರ ಒಂಜೆ ದಯಬಂಡ ಇಂದು ಅಂಚತ್ತು ರಡ್ಡಿ ಜನ ಒಂಜೆ ಲೆಕ್ಕ ಕೈ ಓಡೆ ಪೋಪುಂಡೆಲ್ಲ ಎಕಡೆ ಪಂಡ್ಲೆಕ್ಕನೆ ದುಂಬತ್ತಾದ ಪೋಪನ ಚಿತ್ತನ ಒಳ್ಳೆ ಬೋಡ್ಚಿ ಬಂದ್ಪುಣಾರತ್ತು ಅರೆ ಅಕ್ಕಲಂಚೆ ಅಂಚನೆ ಹಿಡ್ದಾದ ಇನ್ನಿ ತಾತ ದಿನ ಮುಟ್ಟ ದಾಂಪತ್ಯ ಜೀವನಕ್ಕೆ ದಾಲವಂಜಿ ಕುಂದು ಕರತೆ ಬರಂದ ಲೆಕ್ಕ ಇನಿ ತಾತ ದಿನೊಟ್ಟು 34 ವರ್ಷದ ಸುದೀರ್ಘ ಒಂಜಿ ದಾಂಪತ್ಯ ಜೀವನಡು ಜೀವನ ಮಲ್ತೆ ನನಾತ್ ನಾನು ಪಂಡ್ಲೆಕ್ಕನೆ ಎಕಡೆ ಪಂಡ್ಲೆಕ್ಕನೆ 100 ವರ್ಷ ಆರೋಗ್ಯವಂತೆ ಆದ ನಮಗೆ ಮುಖ್ಯ ನಮ್ಮ ದೇವರ ನೆಂಚಿನ ಬಂಡ ಆಯುಷ್ಯ ಆರೋಗ್ಯ ಇಂದುವೇ ಮಲ್ಲ ಭಾಗ್ಯ ಸಂಪತ್ತು ಪಂಡ ಆಯುಷ್ಯಲ ಆರೋಗ್ಯ ಇಂದು ರಡ್ಡಿತ್ತು ನಂಡ ಮಲ್ಲ ಸಂಪತ್ತು ಅನಾಥರಿಗೆ ಆರೋಗ್ಯ ಕೊಡುದು ದೇವರು ಅನಾಥ ಸಮಾಜ ಮುಖ್ಯ ಚಿತ್ರ ಕೆಲಸ ಮಲ್ಪಡು ಎಂಕ್ಲೆಗಳ ಆರ್ನ ಮಾರ್ಗದರ್ಶನ ಇತ್ತೊಂದು ಎಂಕಲ ಒಟ್ಟಿಗೆ ಇತ್ತೊಂದು ಆರ್ನ ಒಟ್ಟಿಗೆ ಬೆರಿಕು ಬೆರಿ ಸಾಯ ಉಂಟುದು ಎಂಕಲ ಆ ರೀತಿ ಎಂಕ್ಲೆಗೆ ಮಾರ್ಗದರ್ಶನ ಕೊರದು ಎಂಕ್ಲೆನ್ನ ಎಡ್ಡೆ ಒಂದು ರೀತಿ ನಡಪಲ ಚಿತ್ರನ ಮಾರ್ಗದರ್ಶನ ಕೊರದು ಸಮಾಜದಲ್ಲಿ ಎಡ್ಡೆ ಕೆಲಸ ಮಲ್ಪನ ಚಿತ್ರನ ಯೋಗವಾಗಿ ನನಲ ಅರೆಗಾತು ಕೊರಡು ಬಂದದ್ದು ದೇವಿಡ ನಟ್ಟೊಂದು. ಕರ್ನಾಟಕ ರಾಜ್ಯ ಹಿಂದುಳಿದ ಆಯೋಗದ ಸದಸ್ಯರಲ್ಲ ಬ್ರಹ್ಮಶ್ರೀ ಬಿಲ್ಲವೇದ ಅಧ್ಯಕ್ಷರು ನಾಡಲ ಎಂಕ್ಲೆ ಮಾತ್ರ ಕೇಟಿಸುವರು ಒಂಜಿ ಇಲ್ಲದಾರು ಮಾರ್ಗದರ್ಶಕರು ಅಂಚೆನೆ ಒಂಜಿ ತೊಕ್ಕೋಡು ವಲಯಡೆ ಎಂಕ್ಲೆ ಬಿಲ್ಲವೇರು ಪೂರಾ ನಮ್ಮ ಹಿಂದೂ ಒಂಜಿ ಮಿನಿಸ್ಟರ್ ಲೆವೆಲ್ ಸಚಿವರು ಬಂಡ ಎಂಕ್ಲಿ ತೇರು M L A ಬಂಡ ಎಂಕ್ಲಿ ಬಂದು ಕೆ ಟಿ ಸುವರ ಎಂಕ್ಲ M L A ಅಂಚಿನ ಒಂಜಿ ಕೆ ಟಿ ಸುವರ ಇನಿ 34 ವರ್ಷದ ಮದ್ಯದ ದಿನ ಕೆ ಟಿ ಸುವರ ಯಾನಲ್ಲ ಒಂಜಿ 2000 ಇಸವಿ ಪರಿಚಯ ಆಯಿತು. ಇದಕ್ಕೆ 23 ವರ್ಷ ಆಗಿ ಇನ್ನು ಮುಟ್ಟಲ್ಲ ಚಿಲ್ಲರು ಬಲ್ಲಕಣೆ ಬಾಬನ ಬಲ್ಲಕಣೆ ಒಟ್ಟಿಗೆ ಎಂಕುಲ್ಲ ಅರ್ನ ಬೆರಿಟ್ ಬೆರಿಯಾದು ಎಂಗ್ಳು ಪೂರ ಬಿಲ್ಲ ವೇದಿಕೆ ಜವನಿಯರು ಪೂರಲ್ಲ ಅರ್ನೊಂಜಿ ಒಂಜೇ ಒಂಜಿ ಪಾತ್ರ ಪನ್ಪೆ ಎಡ್ಡೆ ಗುಣ ಕೊಂಡ ಪತ್ತಿನ ಬೇಲೆನು ಮುಗಿಯಂದೆ ಯಾರು ಉಂತಾವ್ಜಿ ಅವು ಮಾತ್ರ ಖಂಡಿತ ಸತ್ಯ. ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆ ಸ್ಟಾರ್ಟ್ ಬಂತ ಬಕ್ಕ ಇನಿಕ್ 21 ವರ್ಷ ಅಂಡ ಫಸ್ಟ್ ಇರ್ದು ಇನಿ ಬಿಟ್ಟಲ್ಲ ಜೋಕುಲು ದತ್ತು ಗೊತ್ತೊನ್ನ ನಲ್ಲ ಉಂತಾದ ಜಂಗುಲು ಯಾಪ ಬಿಲ್ಲವೇರುನ ಜೋಕುಲು ವಿದ್ಯಾಭ್ಯಾಸ ಏರ್ಲ ಬಡವ ಇಜ್ಜೇಡ ಆನಿಗೆ ಉಂತಾವಂತ ಅವು ಮಾತ್ರ ಸುವರ ಖಂಡಿತವಾದ ಏನು ಮುಂದುವರಿಸಲು ಪೋಪೇರು ಅರೆಗೆ ಎಂಗ್ಲು ಬೆರಿಸಾಯದ ಉಪ್ಪು ಬ್ರಹ್ಮಶ್ರೀ ಬಿಲ್ಲವೇದಿಕೆ ಪರವಾದ ಎಂಗ್ಲು ಅರ್ನ ವೈವಾಹಿಕ ಜೀವನ ನನಾತ್ ಎಡ್ಡೆವಾಡು ಇಂದುವೆ ಚಾವಡಿಡು 50 ವರ್ಷ ಆಚರಣೆ ಆವಡು ಪಣಂದು ದೇವಡ ಪ್ರಾರ್ಥಿಸಿದಂದು. ತಾನು ಮದಿಮೆದ ವರ್ಷದ ಬಗೆಟ್ ಏರೆಗ್ಲ ತೆರಿಪಾದಿಚಿ ವರ್ಷಲ ದೇವಸ್ಥಾನಗ ಪೋದು ಬರ್ಪಿನವು ತಂಕ್ಲನ ಕ್ರಮ ಆಂಡ ಈ ಸರ್ತಿ ಈ ವಿಷಯ ಗೊತ್ತಾದ ಬಿಲ್ಲವ ವೇದಿಕೆದ ಪದಾಧಿಕಾರಿಲು ಈ ತೊಂಚಿ ಪೊರ್ಲುಡೆ ಅಭಿನಂದನೆ ಮಲ್ತದೇರು ಪಣದು ಕೆಟಿ ಸುವರ್ಣೇರು ತಂಕ್ಲೆಗ್ ತೋಚಾಯಿನ ಅಭಿಮಾನಗು ಸೊಲ್ಮೆ ಸಂದಾಯರು. ಇನ್ನಿತ ದಿನೊಟ್ಟು ಎನ್ನ ಆತ್ಮೀಯ ಮಿತ್ರರು ಮಾತೆಲ್ಲ ಬರ್ತದೆ ಬಾರಿ ಸೋಕೊಡೆ ಬಾರಿ ಒಂಜಿ ಖುಷಿ ಆಪ್ಲೆಕ್ಕ ಯಾನ್ ಪಂಡ ಎಣ್ಣೆದು ಜಿನಿ ದಯ ಪಂಡ ಈ 34 ವರ್ಷಡು ಯಾನ್ ಏರೆಗ್ಲ ಮದ್ಮೆ ದಿನ ಬಂತಜಿ ಪಂಡ ಯಾನ್ ದೇವಸ್ಥಾನ ಎಂಕುಲು ಪೋದು ಒಂಜಿ ಪೂಜೆ ಮಲ್ಪೊಂದು ಬರೋ ಬಂದು ನತ್ತಂದೆ ವಾ ನೆಕ್ಕಲ ಯಾನ್ ಪನ್ಪುಣೆ ಆತ್. ಇನಿ ನಿಕ್ಲೆ ದಾದನ ವಾಟ್ಸಪ್ ಗ್ರೂಪ್ ಬತ್ತದು, ಇನಿ ಬ್ರಹ್ಮಶ್ರೀದ ಪದಾಧಿಕಾರಿಗಳು ಮಾತೆರ್ಲ ಬತ್ತದು. ಇನಿ ಮಧ್ಯಾಹ್ನ ಬೊಕ್ಕ ಎಂಕ್ ಇರು ಮಧ್ಯಾಹ್ನ ಎಂಕ್ ಬರ್ಪ ಅಂದ್ಪಂಡ ಸಡನ್ ಸಡನ್ ಬತ್ತದ ಎಂಕ್ ಒಂಜಿ ಅಭಿನಂದನೆ ಆ ಒಂದು ಮಲ್ತಾರು, ಅವು ಭಾರಿ ಒಂಜಿ ಸಂತೋಷ ಆತು. ಆಂಡ ಇಂದು ಬ್ರಹ್ಮಶ್ರೀದ ನಿಕ್ಲ್ನ ದಯಪಂಡ ಈ ಬ್ರಹ್ಮಶ್ರೀದ ಬಿಲ್ಲವ ವೇದಿಕೆದ ನಮ್ಮ ಮಾತ ಆತ್ಮೀಯರು ಬತ್ತದು ನಿಕ್ಲು ಎಂಕ್ ಇನಿ ಎಂಕ್ಲೆಗ್ ಬಾರಿ ಪೊರ್ಲುಡು. ಅವು ಎಲ್ಲಿ ಎಲ್ಲಿ ಆನ ಬಾರಿ ಮಲ್ಲ ಒಂಜಿ ನೆಟ್ ಹಾಲಿಡ್ ಮಲ್ತದು ಸನ್ಮಾನ ಮಲ್ತನ ಹಿಡಿದು ಮಸ್ತ್ ಖುಷಿ ಆತದು. ಬಂಡ ನಿಕ್ಲು ಈ ಮನ ಬಿಚ್ಚಿದ ಕೆಲವು ನಿಕ್ಲು ಪಾತಿರ್ಯಾರು ಎಂಕ್ ಮನಸ್ಸುக்கு ಬಾರಿ ಸಂತೋಷ ಆಂಡ್. ಅಂಚಾದ್ ನಿಕ್ಲೆಗ್ ಮಾತ್ರಲ ಎನ್ನ ಮನದಾಳದ ಆ ಒಂಜಿ ಕೃತಜ್ಞತೆಯನ್ನು ಕೊರ್ಪೆ. ಜೀವನ್ ತೊಕ್ಕೋಟು ಎತ್ಕೊಂದು ನಿರೂಪಣೆ ಮಲ್ತೆರ್. ಕಾಪಿಕಾಡ್ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರು ಎಜೆ ಶೇಖರ್, ಪ್ರಮುಖರು ಭಗವಾನ್ ದಾಸ್, ಹರೀಶ್ ಮುಂಡೋಳಿ, ರಾಜೇಶ್ ಕೆರಬೈಲ್, ಭರತ್ ರಂಗೋಲಿ, ಲಕ್ಷ್ಮಣ್ ಪೂಜಾರಿ, ಹರೀಶ್ ಅಂಬ್ಲಮಗರು, ಜಗದೀಶ್ ಕೆರಬೈಲ್, ಗೋಪಿನಾಥ್, ಪುರುಷೋತ್ತಮ್, ಸುಜಿತ್, ಭಾಸ್ಕರ್, ನಿತಿನ್ ಸುವರ್ಣ, ಪ್ರವೀಣ್ ಸುವರ್ಣ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟುಗೇತೆರ್.